ಹಾಯ್ ಫ್ರೆಂಡ್ಸ್, ಯಾನ್ ಪಿದಾರ್ದುಜಿ ಒಂಚೂರು ಅಜ್ಜೆರ್ನ ಇಲ್ಲಡೆಗ್ ಪೋವೊಂದುಲ್ಲೆ. ಎನ್ನ ಅಮ್ಮನ ಮಾಮುನ ಇಲ್ಲಾಗ್ ಅಕ್ಕ ಬರ್ಪೆ ಅಂತೋಲು ಕೊಯ್ಲಾರ್ದು. ಅಂಚ ಅಲ್ಲ ಎಲ್ಲ ಪೋನ್ ಪೋಪ ಇತ್ತೆ. ನನ ಪಿದಡೋಡು ಒಂಜಿ ಅಡಿಗೆ ಪೂರ ಮಲ್ತದಾಂಡ್. ಒಲ್ಪುಗೆ ಪೋವೊಂದುಲ್ಲ. ಪೋದು ಅಲ್ಪದ ಅಜ್ಜೆರ್ನ ಮಗಲ್ನ ಇಲ್ಲಡ್ ಉಲ್ಲೆರ್ಗೆ ಕೊರಗಟ್ಟೆ ಅಲ್ಪ. ಅಂಚ ಅಲ್ಪದ ಪೂರ ಅರ್ನ ಅಜ್ಜೆರೆಗ್ 102 ವರ್ಷ ಆಂಡ್ಗೆ. ಇತ್ತಲ ಮಸ್ತ್ ಪಂಡ ಚುರುಕುಲ್ಲೆರ್. ಬಿ ಪಿ ಸುಗರ ಉಂದು ಆಲಜ್ಜಿ ಪೊರ್ಲುಡು ತೂಪೆರ್ ಇಲ್ಲಲ್ದಕ್ಲು ಪೂರ. ಮಗಲ್ ಪುಲ್ಯಾರ್ಲು ಪೂರ ಮಸ್ತ್ ಸೋಕುಡು ತೂಪೆರ್ ಅರೇನು. ಪೆನ್ಷನ್ ಪೂರ ಇಜ್ಜಾರೆಗ್. 5 5 ತಲೆಮಾರಿಗೆ 5 ತಲೆಮಾರಿಗೆ ಅರೆರ್ದು ಬೊಕ್ಕ ಮಗಲ್ ಐರ್ದೊಕ್ಕ ಮಗ್ಗೆ ಪುಲ್ಯಾರ್ಲು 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 ಪಂಡುದು ಪುಲ್ಯಾರ್ಲು ಬೊಕ್ಕ ಎಂಚ ತಲ್ಲಿ ಎಂಚ ಪನ್ಪೆರ್, ಎಂಕ ಸರಿ ಗೊತ್ತಾವೊಂದಿಜ್ಜಿ. ಅಂಚ ಮಸ್ತ್ ಪ್ರಾಯ ಆತುಂಡು. ಅಂಚ ಮಸ್ತ್ ಪ್ರಾಯ ಆಂಡಲ ಮೀದ್ ಪೂರ ಅರ್ನಾತಿಗೆ ಆರ್ ಬರ್ಪೆರ್, ವನಸ್ ಪೂರ ಮಲ್ಪುವೆರ್. ಆ ವೀಡಿಯೋನ್ ಲಾಸ್ಟ್ ಮುಟ್ಟ ತೂಲೆ, ನಿಕ್ಲೆಗ್ ಖುಷಿ ಆವು ತೂನಗ. ಮಸ್ತ್ ಪಾತೆರುವೆರ್. ಯಾನ್ ನನ ಪಿದಾಡ್ದು ಪೋದು ಸೀದ ಪಿದಾಡ್ದು ಅಲ್ಪ ಇಲ್ಲದಾನೆ ವೀಡಿಯೋ ಪೂರ ಅರ್ನ ಅಜ್ಜೆರ್ ಪಾತೆರ್ನ ಉಂದು ಪೂರ ವೀಡಿಯೋ ನಿಕ್ಲೆಗ್ ತೋಜಿಪಾವೆ. Bye friends, like share comment ಪೂರ ಅಜ್ಜೆರೆಗ್ ಮಸ್ತ್ ಮಲ್ಪುಲೆ. ಬಾಯ್. ಹಾಯ್ ಫ್ರೆಂಡ್ಸ್, ಯಾನೊಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ. ಎನ್ನೊಂಜಿ ಅಜ್ಜೆರ್ನ ಇಲ್ಲು, ಅಮ್ಮನ ಮಾಮನ ಮಗಲ್ನ ಇಲ್ಲುಂದು ಕೊರಗಟ್ಟೆಡ್. ಅಂಚ ಅವ್ಲೊಂಜಿ ಅಜ್ಜೆರ್ ಉಲ್ಲೆರ್. ಅರೆಗ್ 102 ವರ್ಷ ಆಂಡ್. ಅಮ್ಮನ ಮಾಮು, ಎನ್ನ ಕಾಸ ಅಮ್ಮನ, ಎನ್ನ ಅಮ್ಮನ ಕಾಸ ಮಾಮವು. ಅರೆಗ್ 102 ವರ್ಷಗೆ. ಆರು ಅಂಚ ಆತು ಈತು ಪನ್ಪೆರ್ ಫ್ರೆಂಡ್ಸ್. ತೂಲೆ ನಿಕುಲು ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ. ಇಲ್ಲದಲ ಪೋವೊಂದುಲ್ಲ. ಯಾರು ಜೋಕುಲ್ಲ ಅರ್ಜನ ಓಲ್ಲೆರ್ ಅಜ್ಜೆರ್? ಅಜ್ಜೆರ್ನ ಏರ ಒತ್ತು ಗುರ್ತೇಕಂಡಿರೇಗ ಎನ್ನ ಎನ್ನ ಗುರ್ತೇಕಂಡಿರೇಗ ಎಲ್ಲಿ ಉಂಡು ನಾನು ಅಜ್ಜರ ಗುರ್ತೈಕಿಜಿ. ഞാൻ ಏರೊಂದು ಪೂಜಿ ಏರಿಯ ನಾನು ಏರೊಂದು ನೋಡು ಅಜ್ಜರ. ಹೀರೆ ನಾನು ಏರೊಂದು ನೋಡು. ಏರೆ ನಳಿನಿ ಹೋಲ್ತಾ ನಳಿನಿ. ಅದು ಸೌಮ್ಯನ. ಸೌಮ್ಯನಾ? ಯಾನ್ ಸೌಮ್ಯನ ನಳಿನಿ? ಎಂಕ್ ಸಾರಿ ಗೊತ್ತಾಗುದು. ನಾನೇ ಗೊತ್ತಾ ಅಂದೆ. ಕಣ್ಣು ಮಾಮ. ನಾನೇ ಮಾಮ ಅನ್ಪು ಇರಂಚ ಪ್ರಾಯ ಅಂಡ ಇಜ್ಜತ್ತ. ನಳಿನಿ ಅಂದು. ಕೇವ ಅಂದು. ಇದಾತ. ಅಜ್ಜೆರೆನ್ನ. ಹಾಂ. ಹ್ಞೂ ಆಯ್ ಅನ್ಲೆ. ದಾನೆ ಹಲೋ. ಏರ್? ಯೋಜನೆ. ತೋಜುನಕ್ಲೆಗ್ ನಜ್ಜೇರ್. ಹಾಂ, ಚಿಲ್ಲಾಟೆ. ಹಾಂ, ಬರ್ಪ, ಪೋಯ್ ಬಲೆ, ಪೋಯ್ಲ. ಬರ್ಪ ಬರ್ಪ. ಏರಂದು ಕುಡೋರ್ತಿ ಬೈದೋಲತ್ತ. ಏರು ಕೊಯ್ಲಾದ ಅಲ್ಲ? ಹಾಂ. ಕೊಯ್ಲಾಡ ಏರು ಉಪ್ಪು ನೀರ ಪುಲ್ಲಿ, ಹಾಂ. ಪಂಪ. ಹಾಂ, ಬೈದೋಲ ಕೊಯ್ಲಾಡ ಅಲ್ಲ ಒರ್ತಿ ಉಪ್ಪುನ. ಪಂಪ. ಹಾಂ, ಅಂದ. ಬೊಕ್ಕ ಚಂದ್ರ. ಹಾಂ ಹಾಂ, ಚಂದ್ರಾತ್ಯ ಸಂತು. ಚುಳ್ಳೇನೆ. ಹಾಂ ಹಾಂ, ಸಂಪ ಬೈದೋಲ ಅಲ್ಲೇ ಅಲ್ಲ, ಬೈದನ ಅಲ್ಲ. ಇರುವಲ್ಲ ಇದೆ. ಏರ್ ಮಾತಾ? ಸಂತುಲ. ಸಂತ ವೈದ್ಯೆ. ಹಾಂ. ಸಂತ ವೈದ್ಯೆ. ಆ ಬೇಲೆ ಹೋಗ್ತೇನೆ. ಹಾಂ. ಹಾಂ, ಅಂಗಿದ ಗೊಬ್ಬರ ಬಣ್ಣ. ಹಾಂ, ಗುಬ್ಬೆ ಕರೆಕ್ಟ್ ಅನ್ ಬಾಣ್ಯ. ಹೋಗ್ಕಾಯಿ. ಅಜ್ಜರೆ, ಓಟು ಮಾಡ್ರೆ ಅಜ್ಜೆ, ಓಟು ಬರ್ತನದು, ಓಟು ದಾಖಲು ಬೈದರಿಗೆ ಕೋಡೆ. ಓಟು ಯಾರು? ಬಿಜೆಪಿ. ಚಕ್ ಹೋಯ್ಕೆ. ಬಿಜೆಪಿ, ಬಿಜೆಪಿ. ಬಿಜೆಪಿಯ? ಹೌದಾ? ನೀರಿಗೆ ಆತ ಇಷ್ಟ? ಹೌದಾ? ನೀವು ಸೊಟ್ಟು ಕಾಂಗ್ರೆಸ್ ಪಾರ್ಟಿ ಕೊಡಿ. ನೋಡಿಂಡೆ. ಈ ಸಾಲ 3 ಸಾವಿರ ದುಡ್ಡು ಬಂದೆ. ಹಾಂ. ಬನ್ನಿ. ಹಾಂ. ಹೌದಾ? ಆಯ್ತು. ಹಾಂ ಹಾಂ ಹಾಂ, ಈ ಸರಿ ಬಿಜೆಪಿಯನ್ನ? ನಾನೇ ಬಿಜೆಪಿ. ಹಾಂ ಹಾಂ. ಅವೇ ದುಡ್ಡು ಕಾಲ ಹಾಲ್ಬಿಡತ್ತೆ. ಅವ್ವನ್ ಅವ್ವನ್. ಪಕ್ಕ. ಅದೇ ಇಜ್ಜೆರ ಪಿಲ್ಯಾರಂದು. ಅಕ್ಕಲೇ ಕೂಡ ನಾನು ಕೊಡ. ಅಲ್ಲ, ಬೇರೆ ಕಾಂಗ್ರೆಸ್ ಅಟ್ಲೇಗ. ಪಕ್ಕ. ಹಾಂ ಹಾಂ. ಪಕ್ಕ ದಾನೆ ಆಯ್ತು. ಅಂದು. ಬರಬೇಕು ಅವಳು ಪಸಗ ತೊಂದರೆ ಹೌದಾ? ಹ್ಞೂ. ಅವು ಬೋರ್ಡ್ ಆದ್ಮೇಲೆ ಹಾಂ. ಇನ್ನ ಪಸ ದುಡ್ಡೇ ತಗೊಂಡು ಅಂತೆ. ಹಾಂ. ಆ ತೊಟ್ಟು ದಮ್ ಬಿದ್ದೆ. ಹ್ಞೂ. ಹಾಂ, ಪಕ್ಕ. ಹೌದಾ? ಏತ? ಹೌದೇಟ್ಲ. ಔಟ್ ಹಿಡ್ದ ಬಸ್. ಆದ್ರೆ ಬಸ್ ಬಸ್ಸಿಗೆ ಬಸ್ ಹೋದ ಅಂತೆ. ಇನ್ನ ಬಸ್ಗೆ ದುಡ್ಡೇ ತಗೊಂಡು ನಾನು ಕಿರಾಯಿಗೆ ತಂದ. ಉಲ್ತ ಅಜ್ಜರ ಒಲ್ಲ ಮಿನಿ ಹಂಡೆಡ್ ದೆತೋ ಹಂಡೆಡ್ ಇರಿಂಜ ನಾಲ್ಕು. ಆತ ಕಾಸುದಾರ. ಹತ್ತು ಇರ್ದೈತದೆ ತೋ, ಹಾಂ, ಆರು ಬನ್ನಿ. ಅದು ಮಾತ್ರ ಒಂದು ಒಂದು ಬಂದು ಕೋಮನ್ನ ವಾರಿನಕ್ಕೆ రెండు ನೂರು ಕಟ್ಟ. ಕಾಸಿತ್ತು. ಆಸೆ ಆಸೆ. ಹಾಂ, ಈ ಕುಲ್ಲುಲ್ಲ ಅಜ್ಜರ. ಕಟ್ಟೊಚ್ಚಾದೆ. ಹಾಂ, ಕಟ್ಟೋಡ ಅದೇ. ಕಟ್ಟುಂಟಾಗಿದ್ರೆ. ಹಾಂ ಹಾಂ. ಅದು ಆಯ್ತದ. ಹಾಂ. ಸರಿ. ಸರಿ. ಎಕ್ಕ ಒಂಚೂರು ಬಾಗಿ ಅದನ್ನ ತೆಗೀತು ಐದು ಕೊಡು ಒಂದು. ಯಾಚೆ? ಅದೇನು ಕೊಟ್ಟಿದ್ದು ಅಲ್ಲ. ಹಾಂ ಹಾಂ, ಕನಾಯ್ತಂದ. ಇಂದು ಬಾಯಿ ಎಷ್ಟು? ಹಿಂದೆ ಕನತೀನಿ. ಕೊಡು. ಅಂದ ಏರ್ ಕೊಡ್ತೀನಿ. ದಾ. ಫ್ರೆಂಡ್ ಫ್ರೆಂಡ್. ಅಂದ ಅಂದ. ಅದೇ ರಮೇಶ್ ಅಲ್ಲ, ರಮೇಶ್ ಬಡಗಿ ಸಾಮ ನೂರು ಬಡಿ ಅಲ್ಲ, ಅವ್ನು ನೂರು ಖುಷಿ ಅಲ್ಲ. ಖುಷಿ ಕಟ್ಟ ಬರೋದೆ. ಅಪ್ಪ ಅಲ್ಲೇರು. ಇನ್ನು ಬರ್ತಾರೆ. ಅಪ್ಪ ಅಲ್ಲೇರು. ಅಪ್ಪ ഞാൻ ഉണ്ട്. ಬಸ್ಗೆ ದುಡ್ಡು ഉണ്ടാക്കിയത് ದುಡ್ಡು ಉಂಡಮ್ಮ രണ്ട് നൂറുണ്ട് നൂറ് ഇല്ല. ಈಗ ನೂರು ಸರಿ ಹಾಕೊಂಡು ಆಯ್ ಐವರು ಗಣಸು ಬಾಕಿ ಕಾಪಿನ ಪಾ 20 20 ರೂಪಾಯಿ 2 ರೂಪಾಯಿ. കുറച്ച് അപ്പല്ലേ ഇരിക്കുന്നു. ನಿಕ್ಕುಲ ಆನಿಲ್ಲ ಬರ್ತದೆ ಜಾಸ್ತಿ ಅದೇ ಕಲಸಂತ ಗುರುವಾರ ಎಲ್ಲ ಗುರುವಾರ ಬರ್ತೈತಿ. ನಿನ್ನ ತಲ್ಪ ನಿನ್ನೆ ಜಾ ನಿನ್ನೆ ನಿನ್ನೆ ಬರೋದು ಜಪಾನ್ಗೆ. ನನ್ನ ನನ್ನ 2 ವರ್ಷ ಬರ್ತದೆ. ನನಗೆ 2 ವರ್ಷ ಬದುಕಾರ ಈ 10 ಒಂದು 20 ವರ್ಷ ಬದುಕೊಡಚ್ಚಾರ. ಆತ 20 ವರ್ಷ ಆಗ್ತದೆ. ಹಾಂ. ಆತ ಮಾಡಿದ್ರೆ ದುನ್ನ ಕಪ್ಪೇರಿ. ಏರಿ ಎಲ್ಲ ದುನ್ನ ಆತು ಜಿಡ್ಡ ಆತು ಮೋಕೆ ಅನ್ತೀರಿ. ಬಾಯಿ ಬಾಯಿಲೊಂದು ದಿನೋಲ ಅದೇ ಬೋಂಡ. ಇಲ್ಲ 100 ವರ್ಷ ಅಂಡ ಅಜ್ಜಾತೆ. ನೂತು ನೂದಕ್ಕೆ ಒಂದು ಒಂತೆ ಕಮ್ಮಿ. ಹಾಂ ಅಂದೆ ನೂತ್ತೊಂಜತೆ. ನೂದಕ್ಕೆ ಒಂತೆ ಕಮ್ಮಿ. 1 ವರ್ಷ ನೂದಕ್ಕೆ 1 ವರ್ಷ ಕಮ್ಮಿಗೆ 99. 99. ಹಾಂ 99. ಈ ರಜ್ಜೆ ರೇತ್ ಸಾಲೆ ಹೋಗ್ತಾರೆ. ಆಯ್ತಂತ. ಐನ ಮುಟ್ಟ ಅಂದೆ ಅಪ್ಪ ಅಲ್ಲೇರಪ್ಪ. ಅಲ್ಲಿ ತ್ಯಾವಲುಳ್ಳ ಕಲ್ಸಕ್ಕ. ಬೋಲೋ. ಕಲಸಕ್ಕಕ್ಕೆ. ಹಾಂ ಹಾಂ. ಯಾ ಹಾಲು ವಾಂಚಾಯ್ತು ಅಂತ. ಹಾ. ಯಾನಿಂಚ ಕುಲ ಮತ್ತೆ ಕುಲ್ಲೆ. ಹಾಂ. ಹಾಲು ಅಲ್ಪ ಹಾಕೋದು ಕೊಂಬು. ಓ ದಾಯ್. ದಾಯ್. ದಾಯ್ ಬೋಡು. ನಾನು ಕಂಡು ತೋಜಿ. ಅಂದ. ಅಲ್ಲಿ ತಿನ್ಪೈ. ಅವು ಈರಾರೇನು ತಿನ್ಪಾರ? ನಾನು ತಿಂತಂತೆಲ್ಲ ಅಲ್ಲೇನು ತಿಂತು. ಆರುಪ್ಪಾಡು ಪಾಪ. ಹಾಲು. ಪಾಪಗೆ ತಮ್ಮಡ ಬಾರಿ ಮೋಕೆ ಗೆರೆ ಈಗ ಅಪ್ಪ. ಕಡಿಮೆ ಜಾತಿ. ಹಾಂ. ಬಕ ಬೊಕ್ಕ ಬೊಕ್ಕ ಕೊಜಪ್ಪು ಅವು ಪೊರೆ ಅಪ್ಪಗ ಗುಡ್ಡೆದು ಪೋಯಿನ ಪೆತ್ತಲು ಅಂಜಲಿ ಹಾಕಿದ್ದಾರೆ ಕೊರಿಯ ಕೊರಿಂದ ಪೇರು ಗತಿ ಆತು ಕೊಜಪ್ಪಿತ್ತು ನಾಟ ಐತೆ ಸತ್ಯ ಬೊಕ್ಕ ಇತ್ತೆ ಮಟ ಪುರ ಏತು ಪೇರಿತ್ತನೆಲ್ಲ ಗೆರಕ್ಕೆ ಅಲ್ಲ ತುಂಬ പേര് ಅವನ ಕಣ್ ಅಪ್ಪ ಅಪ್ಪನ ಮಗ ಮಗನಕಲೇ ತಿಂಪೆ ಇತ್ತೆ ಮಗನಕಲೇ ಮಣ್ಣು. ಕೊಜಪ್ಪುಡು ಅಂತ ನತೆ. ಕೊಜಪ್ಪು ಪಿಜಪ್ಪು ಮತ್ತು ಮಾತೆರೆಲ್ಲ ಬರ್ತದೆ ಇತ್ತು. ಅಪ್ಪಯ್ಯ ಪಾಡ್ತಿದ್ದೆ. ಹಾಲು ಬಸ್ಸೆಲ್ಲ ಸರಿಯಾದ ನಾಲ್ಕು ಪೊಣ್ಣುಲು ಐಟು 2 ಪೊಣ್ಣುಲು ಸೈತ 2 ಉಲ್ಲ ಹಾಲು ಸಂಪ. ಅಂದೆ. ಬಕ ಸಂಪ ಬಕ ಅಲ್ಲಿ ಚಂದ್ರಾವತಿ ಮತ್ತು ಬೊಮ್ಮಾರಿ ಕಲ್ತೆ. ಅಡಿಗೆ ಅಲ್ಪ. ಮೋಳು ಮಾತ್ರ ಗೊತ್ತಿಯೋಳು ನಾಲಿ ನಾಲಿ ಮೂಲೆ ಮಾಡಿ ಮಕ್ಕಳು ಅದೇ ಬತ್ತಿಗೆ ಕಲಸರ್ಕ ಬತ್ತಿಗೆ ಅಲ್ಲ ಇಡೇಗೆ. ಕಲಸರ್ಕ ಮೂಲೆ ಮುಟ್ಟ. ಅಡೆ ಬೋತೆ ಆ ಬೋತೆ. ಬೋದಿಪ್ಪು ಆನಿ ಇಮ್ಮೆ ನೋಟ್ಟು ಕೋಟಿ ಕೋಟಿ ನೋಟ್ಟು. ಹಾಂ ಅಂದ ಅಂದ್ ಪೂರ್ಣ ಪಾಂಬಟ್ಟಿ. ಲತ್ತತ್ತು ಗರ್ಗುಂಡೆ ಕಪ್ಪಾಲು ಒಂಜಿ ಬಾರಿಯ ಬೋ. ಅಪ್ಪಣ್ಣಲ್ಲಿ ವೈ ದೊಡ್ಡ ವಾಚ್ಗಟ್ಟ ಒಂದೇರು ತೂತುವಾರ ಅವೇರಿ ಅವು ಬರ್ಚಿ ಅವ್ವ ನನ್ನ ಮಾಮ ಗಿಡ್ತೊಂದಾರು ಮಾಮ ವೈದು. ಅತ್ತೆ ಆರು 4-5 ವರ್ಷ ಬೈದಿಲ್ಲ ಗೆಳೆಯರಿ ಫೋನ್. ಜ್ಯೂಸ್ ಬರ್ತಾರ ಪಾ ಅಂಗಡಿಗೆ? ಅಂಗಡಿದೆ ಅಂಗ ಅವೇನು ನಾವು. ಕವೀರ್ ಚಂದ್ರಾತಿನ ಮಗಲ್ ಬರ್ಪೋಲ್ ನೆಟ್. ಹಾ. ಚಂದ್ರಾತಿನ ಮಗಲ್. ನೆಟ್ಟು ಉಳ್ಳಲ್ಲ. ಹ್ಞೂ. ಅಂದ. ಹಾಂ. ಭಾರಿ ಶೋಕದ ಪೊಣ್ಣು. ಕರ್ಲುಲ್ಲೇ. ಬೊಕ ಉಲ್ಲೆ ಇರ್ನ. ಏರೆಗ್ ಪಂಡ ಹಾ. ನಮ್ಲಾಗ ಏರೆಗ್? ಪಂಡ್ದಿತ್ತೆ. ಏರೆ ಬಂದಿತ್ತಾರೆ? ಆಯಗ ಆತ ಆತನಾಗತ್ತ ಆಂದನಾಗ ಪಂಡ ಅಲೆ ಕಾತನ. ಏರೆಗ್ ಆಂದನಾಯಗ್? ಇತ್ತೆ ರಡ್ಡ್ ಜನ ಉಲ್ಲೆರ್ ಮಲ್ಲಮ್ಮ ಜೋಕುಲು. ಅಲೆಗಾವಡ ಅಕ್ಲೆಗಾವಡ. ಒರಿ ನಿಕ್ಕು ಬಕಾರೆ I ದುಂಬುದ ಇತ್ತ ರವಿನ ಬೆರಿತಾಯನ ಬುದಾರಂತ. ಅಪ್ಪ. ರಂಜು. ರಂಜು ರಂಜಿತ್ ರಂಜಿತ್ ಆಯ್ತು ಬಂದಿದ್ದೆ ಆಲು ನಮ್ಮ ಒಳ್ಳೆ ಜೋರು ಬಾಳ ಅವಳ ಪಾಟದ ಕೊನೆ ಬರ್ತಿ ಭಾರಿ ಜೋರು ಭಾರಿ ಜೋರು ಮತ್ತ ಪಾಪುಳ ಹಾಕಿದ್ರಪ್ಪ ಲೇಕ. ನೋಟು. ಒಂಜಿ ಮುಂಡಿ ಅರಿ. ಹಾ, ಕಟ್ಟದ್ದು. ಮಲ್ಪೆದ. ಹಾ ಹಾ. ತಿಂಗಳು ಒಂಜಿ ಎಲ್ಲನ್ ಮುಂಡಿ ಅರಿ ಹಾಕುಜ. ಹಾಕುಂಡು ಹಾಕುಂಡು. ಹರಿಯಟ್ನೆ ಸಂಬಾಲ ಅಜ್ಜದೆ. ಕಾಣ್ಪಾಳೆ ಮೊದಲ ನಾಲ್ಕು ಮುಂಡಿ ಅರಿ ಬಾಕಿ ಅಂತ ಒಂಜಿ ವರ್ಷದ ಗೇಣಿ. ಹಾ. ಆತೊಟ್ಟು ಕಲ್ಲೂರು ಒಮ್ಮೆ ದಾ ఆయన రాజుగా కొనదిಲ್ಲ నాడు ఎన్నెల ನಿನ್ನ ಸಾಲ. ಹಾ. ಉಮ್ಮನನ್ನೇ ಗೊತ್ತೆ ಒರೋನೆ ನಾಡು. ಹಾ ಹಾ. ఆయనಲ್ಲ ಅರಿಗಟ್ಟಿದೆ. ಹ್ಞೂ, ಇರೆಗ್ ಅತ್ತಾಜೆರೆ ಇರೆಗ್ ದುಂಬು ಇರೆ ಒಂಜಿ ಸಾಲೆ ಹೋನಾಗ ಏತ್ ರೂಪಾಯಿ ಬರಿತ್ತು? 1 ರೂಪಾಯಿ 2 ರೂಪಾಯಿ ಇತ್ತಂಡ. ದೊಡ್ಡ ಎಣ್ಣ ಮುಗ್ಗದಿನ. ಅತ್ತು ಏತು ದುಡ್ಡು ನಾಲನೆ ಪುರನೆ ಗೊತ್ತುಂಡೆ ಇರೆಗ್? ಗೊತ್ತುಂಡೆ ಅವು ಪುರ? ರುಯಿ ಮುಕ್ಕಲು. ಹಾ. ರುಯಿ ಬಂದ ಒಂಜಾನೆಗೆ ಪದ ಪದಾಜಿ. ರುಯಿಯೇ? ರುಯಿ. ಹಾ. ಮುಕ್ಕಲ್ಗೆ ನಾಲು. ಹಾ. ಬಕ್ಕ ಗಟ್ಟಿ ಮುಕ್ಕಲ್ಗೆ ಗಟ್ಟಿ ಮುಕ್ಕಲ್ ಬಂದ ನಾಲ್ ರುಯಿ ಎರಡು ಎರಡು. ಹಾ ಹಾ, ಐನು ವಯಸ್ಸ. ಆತ ನಿಕ್ ನಿಕ್ಲೆ ಮತ್ತೆ ಗೊತ್ತುಂಟು ಅವು ತೂತುನೇ. ಹೆಚ್ಚಪ್ಪ, ಐನು ವಯಸ್ಸು ಗೊತ್ತುಂಡಾ? ದುಂಬು ದುಡ್ಡು ಪೂರ ಬೊಲ್ಲೇದಿ. ಬೊಲ್ಲಿ ಬೊಲ್ಲಿ. ಹೋ. ದುಡ್ಡು ಬಂದ. ಹಾಂ. ಮತ್ತೆ ಈ ಮತ್ತೆ ಕಸರು ಬಿಸಿರಿ ದುಡ್ಡು ಅತ್ತು. ಬೊಕ ನೀನು. ಬೊಲ್ಲಿ. ಬೊಲ್ಲಿದ, ಹಾಂ. ಬೊಕ್ಕ. ಬೊಲ್ಲಿದ ದುಡ್ಡು ಬೊಕ್ಕ 10 ವಯಸ್ಸು ಐನು ವಯಸ್ಸು ಪೂರ ಇತ್ತನ್ಗೆ ಅದೇ. ಬೊಕ್ಕ ಮಲ್ಲ ಮಲ್ಲ ಬಂಗಾರ ಬಂಗಾರೆ. ಹಾ ಹಾ. ಇದು ಮಿತ್ತಿದ. ವಜ್ರ ವಜ್ರನ. ವಜ್ರ ಜನ ಮತ. ಹಾ, ಬಂಗಾರ ಹ್ಮ್. ಈ ಕಾಂಗ್ರೆಸ್ ಗವರ್ಮೆಂಟ್ ಬತ್ತಿ ಬೊಕ್ಕ ಚರ್ಮದ ದುಡ್ಡು. ಚರ್ಮದ ದುಂಬು ದುಂಬು. ಐನ. ಇತ್ತನ್ ಕಾಂಗ್ರೆಸ್ ಆತ ಇತ್ತು. ಐನ ಕೌಂಟ್ ಕೌಂಟು. ಕೌಂತಿನ. ಕಲ್ವರಿ ಕಂಡದು. ಹಾ ಹಾ. ಕೊನದು. ಹಾ. ಕೌಂಟ್ ಅಪ್ಪನೆ ಹೋದೆ ನಾಯಿ ಹೊಕ್ಕಿನಿ. ಹಾ ಹಾ. ನಾಯಿ ಹೊಕ್ಕುದು ಮಕ್ಕಳ ತಿಗಡೆ. ಹಾ. ಆ ನಾಯಿ ಸಾಲದಂದ ಅರಬೈದು. ಹಾ ಹಾ. ಕಡಪೋತು. ಹ್ಮ್. ಆ ಎನ್ನ ಸಾಲದ ಕೆಕ್ಕಿಲ ಚೀಟು ಬರದು ಇದು. ಹ್ಮ್. ಕಡಪುಣ್ಯ ಬಿರ ನಾಯಿ. ಹ್ಮ್. ನಾಯಿ ಕೋಡೆ ಹೋದೆ ಇನ್ನು ಬರ್ತಾನೆ ನಾಯ್ಕು ನಾಯ್ಕು ಬೊಜ್ಜ ಆಲ್ಪುಂಡು. ಹ್ಮ್ ಹ್ಮ್ ಹ್ಮ್, ಅಂಚ ನೀರು ಕೊರ್ದಾಟ ಪೂರ ಪೋಂದಿಜ್ಜಾಂಡ ದುಂಬು? ಬಗ ಹೋದಟ್ಟ ಕഞ്ഞ ಎನ್ನ ಕಟ್ಟಾಟ ಕೋರ್ದು ಪೋತುಜ. ಪೋತುಜಿ, ಹಾ ಹಾ. ಕಂಬಳ ಪೋಚ. ಪೋಪುಲೆಲ್ಲ ರಡ್ಡ ಬರ್ತ. ಕಂಬಳ ಪೋಚಾರ ಅಜ್ಜಾರ? ಕಂಬಳ ಪೋತ. ಅಂದೆ. ಹರ್ಯಾಣ ಒಟ್ಟಿಗೆ ಸೇರೊಂದು ಪೋತುಜ. ಹ್ಞೂ, ಇರೆಗ್ ಅಮ್ಮೇರು ನೆರೊಂಜಾಂಡ ಇರ್ ನಮ್ಮೇರು ಪೋನಾಗ? ಮತ್ತೆ ಚಾರ್ ಬರ್ಬೇಕು ಯಾರು ಪೋಪದೆ. ಅಂದೆ. ಹ್ಞೂ. ಅಮ್ಮೇರು ಹಾಕದನೆ. ಯಾನಿಜ್ಜನಪ್ಪ. ಹಾ. ಕಾಲಮ್ಮೆ ಎಕ್ಕ ಅಡಿ ನಾಡೊಂದು ಬರ್ತದೆ. ಹಾ. ಪನ್ನಾರ. ಹಾ. ಆಯೆ ಪಿರಲ್ಲ ಎಷ್ಟೊಂದು ಬರ್ತದೆ. ಹ್ಞೂ. ನಮ್ಮ ಮಗಳ ಕಂದ ಯಾನಿ ನಮ್ಮೆ ನಾನು. ಓ ದೇವರೇ. ಉಂಡು ತಾಯಿ ಒಕ್ಕ. ಹ್ಞೂ. ಯಾನ್. ಇದನ್ನ ಮರ್ಮಲೆಗೆ ಆಕಾರ ಇಜ್ಜಾತ? ಯಾನಿತ್ತೇನ. ಹಾಂ, ಇರುಜ್ಜಾಂಡ. ಯಾನಿಪ್ಪುಂಡ ಕಥ ಬೇತದೆ ಹಾಕುಜ. ಒಕ್ಕ ಈರ್ ಪಿರ ಅಮ್ಮೇರೆಗ್ ಹಾಕುಜಾರ? ಒಕ್ಕ. ಅಮ್ಮೇರೆಗ್ ಆಂದ ಆಕಾರೆ. ಆಂಡ ಮೂಲ ಮಾಕೆ ಅಮ್ಮ ಕಾಕುಜ ಸಾಯ್ಬೆ ಉಸಾಂಜಾಯ್ತು. ಅವಳ ಕೋಪದ ಪೊಟ್ಟು ಮಾತಲ್ಲ ಅಪ್ಪನು. ಅವ್ವಂದು. ಹಾಂ, ಅಪ್ಪೆಗ ಅಪ್ಪೆಗೆ ಮಗೆ ಹಾಕುಜ, ಮಗ ಕಮ್ ಮಗ ಕಮ್ಮೆ ಹಾಕರೆ ಅಮ್ಮೆಕ್ಕ. ಹೌದು. ಮಗೆ ಅಮ್ಮಗ ಹಾಕುಜ. ಆಕರ ಬಲ್ಲಿ. ಅಂದು ಏನ್ಲ ಪನ್ಪುನೆ ಉಂಟು, ಹಾಕುದು ಆಯ್ ಪಕ್ಕ ತಾನೇ. ಅಂದು ಮತ್ತೆ ಅಂಚಿನವರ ಕಾಲ ಅದೇ. ಅಂಚಿನ ಕಾಲ ಅಂಚ ಕಲಿಗತ್ತ. ಅಂದ ಅಂದು. ಆ ಮಗೆ ಅಮ್ಮಗೆ ಉಜಯ ಬೆಟ್ಟು ಮಂಡೆಗೆ ಹಾಕುದು, ಮಂಡೆ ಬೀಜ ಅಮ್ಮ. ಅಂದು. ಪಯ್ಯನ ಪಂಚಾಯತಿಗೆ. ಈರ್ ಒಂದು ಪಿಕ್ಚರ್ ಏರ್ನ ತೂ ಅಂತಾರೆ ಇಲ್ಲಿ ಪುನಾಗ ರಾಜ್ಕುಮಾರ್. ಮಾತಾಡ ತೂಪೆದಾನೆ. ಇವ್ರು ಪಿಕ್ಚರ್ ಡಾಕ್ಟರ್ ಮಾಲ್ದಾರ್ಗೆ ಅಂದ ಒಂಜಿ. ಹಾಂ. ಹಾಂ. ಇಜ್ಜಪ್ಪ, ಪಕ್ಕಡೆ ಬಾರಿ. ಪಕ್ಕಡೆ ಅನ್ಮನ. ಪಕ್ಕಡೆ ಬೆತ್ತಂಗಡಿ ಮಾತ ಪೋಪೆದಾನೆ. ಅಂದೆ. ಎಲ್ಲ ಬರ್ಪುಡಾಕಲು ತಿಂಡ ಏನೊಟ್ಟು ಬರ್ಪೆದಾನೆ. ಏರ್? ಬರ್ಪುಡಾಕಲು ಹಚ್ಚಿ. ಪೆಕ್. ಪಿಕ್ಚರ್ಗೆ ಬರ್ಪುಡಾಕಲು. ಹಾಂ, ಪಿಕ್ಚರ್ ಬರ್ಪುನಾಕಲು. ದುಡ್ಡು ಇಜ್ಜಿ ಬಂದಿಟ್ಟು ಯಾನ್ ಕೊರ್ಪೆದೆ. ಹಾಂ, ಇರ್ ಕೊರ್ದಲೆ ತಂದು ಹೋಗ್ಪೆದ. ಪಿಕ್ಚರ್ ದಾಕಲ್ ಅತ್ತಿಯ ತೂಪುನಾಕಲು ತೂಪು ಪಿಕ್ಚರ್ ದ್ವಾರ ಪಾರೆ ದುಡ್ಡು ಇಜ್ಜಿ ಬಂಡ ಜವನಿ ರೂಪುನಾಗ ಅಜ್ಜಿಯರ್ ಕೊರ್ದುಲೆ ತಂದು ಹೋಗ್ಪೆದೆ ಇರಿಗೆ. ಇರೇ ಅಜ್ಜಿಯರಿಗೆ ಡಾಕ್ಟರ್ ರಾಜ್ಕುಮಾರ್ನ ಪಿಕ್ಚರ್ ಬಂಡ ಇಷ್ಟ ಆಗ್ಯಾತೆ. ಮತ್ತೆ ಎಕ್ಕಲ ಆಟೋಗೆ ಹೋಗ್ಪೆದ. ಆಟ ಆಟ. ಕೋಟಿ ಜನ ಆಟೋ. ಕೋಟಿ ಚೆನ್ನೈ. ಮೂಜಿ ರಾತ್ರಿ ಮೂಜಿ ಪಗೆಲ್ ಉಡಂದೆ ಹೋತ. ಅಂದೆ. ಪಗೆಲ್ ಬೇಲೆನೆ. ಹಾಂ. ಬೇಲೆ ಗಜ್ಜೆ ಇರ್ತೈತೆ. ಆಟ ಬಂಡ ಅಂದು. ಆಟವನ್ನ. ಹಾಂ. ಆಜೆ ನಾನು ಎಲ್ಲ ಒಂಜಿ ಕೆತ್ತೆ ಬಿಡ್ತೆ ಮರಟ್ಟು ಕೆತ್ತೆ ಬಿಡಿ ಕೊಯ್ಯಾರ. ಹ್ಞೂ. ಎರಡು ಬಂದಿದ್ದು. ಹ್ಞೂ. ಭಟ್ರು. ಹ್ಞೂ. ನಾನು ಆಟೋ ಪೆಂದ ಅಲ್ಲ, ಭಟ್ರೇಟ ಅನ್ಪೆಂದ ನಾಳೆ. ಹಾಂ. ಇಂಚ ಕೊಯ್ನಾಗ ಅದೇ ಕಣ್ಣು ಬೂರ್ದು. ಓ. ಬೂರ್ನಾಗ ಏನು ತಿಗಳಿದಲ್ಪ ಮರ. ಹ್ಞೂ. ಅದಂಡ. ಹ್ಞೂ. ಅದ ಬೂರ್ದು. ಉರ್ದು ಜಾರ್ ಹತ್ತೊಂಡಾರು. ಅದಂಡ. ಹ್ಞೂ ಹ್ಞೂ. ఒక పయ్యనಗ ಭಟ್ರೆ ಗೊತ್ತಾನ. ಹ್ಞೂ. ನೆರಿಯರು. ಹ್ಞೂ. ನಾನು ಮರಕ್ಕೆ ಬಾರ ಅಂತ ನಾನು. ಹತ್ತ. ಆಟೋಗೆ ಬರ್ತಾನೆ. ಆಟೋ ಮರಕ್ಕೆ ಹೋಲ್ಯಾ? ಮರಕ್ಕೆ ಪೋಲ. ಹ್ಞೂ. ಎಂಚಿನ ಇಂದು ಕಿಲೋ ಗೋಪೆದೆ. ಹ್ಞೂ. ಎಂಚಿನ ತಾರಿ ಕಿಲೋ ಗೋಪೆದೆ. ಹ್ಞೂ ಹ್ಞೂ. ಆತು ಸರಿ. ಹ್ಞೂ. ಏನಾಯ್ತು ಸರಿ ಮೆಗ್ಗೆ. ಅಂದೆ. ಮೆಗ್ಗೆ ಪೋದು ಪೋದು ಅಕ್ಕೇರಿಗೆ ತಾರಿ ಇದ್ದೆ ಪೋದು. ಬಲ್ಲಿದ ಅಜ್ಜಿಯರ್ ಅದೇ. ಅತ್ತಪ್ಪ. ಓಕೆ. ಮುತ್ತಪ್ಪ. ಹಾಂ, ಗೊತ್ತು. ಆತ ಎಂಕ್ಲ ಮದ್ವೆ ಆತಯ್ಯಪ್ಪ. ಹ್ಞೂ ಹ್ಞೂ. ಅಂದ ಅಂದು. ಅಪ್ಪೆಗ ಅಪ್ಪೆಗ. ಅಜ್ಜಿ ಇದ್ದೀರಿ ಅಂಕಲ್ ಅಜ್ಜಿಯರು. ಎತ್ತದೆ. ಹ್ಞೂ, ಹೊರ ಸಾತುಜಿ ನಾನು ಅವಡದೆ. ಒಂದು ಟೈರ್ದು ಉಂಟು, ಅವು ಬಂದಿದೆ, ನೀರುಂಟು ಗಮ್ಮತ್ತು. ಹ್ಞೂ. ಉಂಡಿಸನ ಬಂದು ಮುಟ್ಟಲ್ಲ. ಸಂತು ಮದ್ವೆ ಡಬ್ಬಗಲೆ. ಹ್ಞೂ, ಸಂತನ ಮದುವೆ ಆಗ್ತಾ. ಸಂತನ ಮದ್ವೆ ಅಲ್ಲೇ. ಹ್ಞೂ, ಪೊಣ್ಣು ನಿಗಲ್ದಾತನ. ಒನ್ನು ತೂವೊಂದುಲ್ಲ. ಹ್ಞೂ. ಸರಿಯಾಗಿ ಆತಿಜಿ ತೂವೊಂದುಲ್ಲ. ಅಲ್ಲ, ಅವನ ಸ್ವಾತಂತ್ರ್ಯದ ದಿನ ಆಚರಿಸುತ್ತಿದ್ದಾನೆ. ಅವನ ತಾಯಿಯೇ ಪಾತ್ರೆ ತೊಳೆಯಬೇಕು ಎನ್ನುವ ವಿಚಾರದಿಂದ ದೂರವಾದ ಕ್ಯಾಸೆಟ್ ದುಂಬುದ ದೆತ್ತಿಂಚ ಟೇಪು ಬಾಣಿ ಕಲರ್ ಕಲರ್. ಹೊಸತ್ತೆ ಉಂಡದ ಕ್ಯಾಸೆಟ್ ಪೂರ. ಕ್ಯಾಸೆಟ್ ಜ್ಯೋತಿ ಜ್ಯೋತಿ ಟೇಪ್ ಇತ್ತಂಡಪ್ಪಾಗ ಟೇಪು ಬಾಣ್ ಒಂದು ಪಪ್ಪನ ಪುದಾರಿ ಎಂಚನ ಇತ್ತು. ಟೇಪು ಕ್ಯಾಸೆಟ್ ಬಾಣ್ ಒಂದು ಕಾಲು ಗಂಟೆ ಮಾತ್ರ ಉಪ್ಪೇದು. ಇರ್ಬೇಕು, ಇರ್ಬೇಕು. ಇಂಥ ಕನಸುಗಳೇ ನಿಮ್ಮನ್ನ ಹತ್ರ ಮಾಡೋದು. ಒಂಜಿ ಕಟ್ಟಿದಂದೆ ಪೋತುಂಡು ನೆತ್ತ ಪೋತುಂಡು. ನೆತ್ತ ದುಂಬು ಕ್ಯಾಸೆಟ್ ಪೋಪುಂಡು ಮುಂಚೆನೆ ತುಂಡಾದ್ ಎರ್ದಕ್ಕೆ ಎಂಕ್ಲು ಕಮ್ ಟೇಪ್ ಪಾಡ್ದು ಅಂಟಾವೊಂದಿತ್ತ. ಬತ್ತಿ ಇತ್ತೇದ ಪೂರ ಉಂಡು ಪೂರ ಪದ್ಯದ. ಅಟಿಲ್ದಮ್ಮ ನಾವು. ತಿರ್ಗುಂಡು ಕ್ಯಾಸೆಟ್ ಪಿಂಕ್ ಕ್ವೀನ್. ಅದೇನ್ ಮಾಡ್ತೇವೆ ಮಾಡು, ನಾವು ನೋಡ್ತೇವಿ. ನವೀನರನ್ನ ಸೂರ್ಯನ್ ಮಾಡ್ತೀವಿ. ಈ ಒಡೆಯೋದು ಬಡಿಯೋದು ಎಲ್ಲ ಮಾಡಿದ್ರೆ ಸೂರ್ಯ ನಂಬರ್ ನನ್ನ ಹತ್ರ ಇದೆ. ಅವ್ರು ಫೋನ್ ಮಾಡಿದ್ರೆ ಅಷ್ಟೇ. ಏ, ನಡಿಯೇ. ಏನಣ್ಣ ಇದು? ಆ ಸೂರ್ಯನ ಹೆಸರಿಟ್ಟು ನಿಂಗೆ ಅವಮಾನ ಮಾಡ್ತಿದ್ದಾರೆ. ಅವ್ರು ನನಗೆ ಹಾಗೆ ಹೊಡೆದಿದ್ದನ್ ಕಣೋ. ಆಗಿ ತರ ರೇಗ್ ರೇಗ್ ಓಡೋ ತರ ಹೊಡೆದಿದ್ದಾರೆ. ನಿಂತು ನೋಡಿ ಅವಮಾನ ಮಾಡ್ತು. ಅವನಿಗೂ ಹಾಗೆ ಬೀದಿಲೇ ಅವಮಾನ ಮಾಡಬೇಕು, ಮಾಡ್ತೀನಿ. ಏಯ್, ಅವ್ರ ಕಾರ್ ನಂಬರ್ ನಿಮ್ಗೆ ಗೊತ್ತಲ್ವಾ? ಏನ್ ಮಾಡ್ತಿರೋ ಗೊತ್ತಿಲ್ಲ. ಅವ್ರ ಕಾರೇ ಬುಕ್ ಮಾಡಿ. ದುಂಬುದ ಕಾಲದ ಪೂರ ಕ್ಯಾಸೆಟ್ ಒಂದೇ ಇತ್ತು. ಎಂಕ್ ಮತ್ನೇದ ಬಂದಿಟ್ಟರೆ ಇತ್ತು ನಾನು ಮುಲ್ಪ ಪೂರ ಕ್ಯಾಸೆಟ್ ಟೇಪುಲು ಪೂರ 20 ವರ್ಷದ ದುಂಬು. ಸರಿಯಾ?